ಬಲೆ. ಇದು ತಾನೇ ಕೀತೇನ ಕಿದಕ್ಕಂದ ಕೈ ಕಂಜಿ ಹೊಕ್ಕುಳಗ ಕೇನರ ಹೊಣರಿಗೆ ಬರ್ಪುಂಡೆ ನಿನ್ನ ಕಣ್ಣು ಪೂಟಾದ ಬರೆ, ನಿನ್ನ ಕಣ್ಣಿಗೆ ಕಾಯರ್ದ ಆಣೆ ಹಾಕ್ಯಾರೆ, ನಿನ್ನ ಕಣ್ಣಿಗೆ ಸೀಸೆ ಅಂತ ಬರ್ತಾರೆ. ಏ ತುಳು ತುಳ ಅಂದೆ ತಾತ ಬರುತ್ತಲಿ ತಾತ ಬರುತ್ತೆ. ತಾತ ತಾತ ಬರುತ್ತೆ ಹೆಂಗೋದರೆ ನಿಕ್ಕೆ ಸಣ್ಣ ಮೀರ್ರೆ ಓದಲಿಕ್ಕೆ ಸಂಕಟ ತನಗೆ ಭೂತ ಬೆಟ್ಟದಿದ್ದಲ್ಲ ಅತ್ತೆ ಎಂಚಿನ ಬರುತ್ತೀರಿ ಎಂಟತ್ತು ಕೇಳಿದೆ ಹೊರಪಡೆದು ಬಲ್ಪ ಎಲ್ಲ ಇತ್ತಿರದ ಕೇಳೋಡಿತ್ತು ದಾದ ಬರುತ್ತಿರೋದು ಅಪ್ಪಣೆ ವಿನಃ ಪ್ರವೇಶವಿಲ್ಲ. ಅಕ್ಲಿ ಎಲ್ಲಿ ಪುನಗನೆ ತೀರ್ದಿರತ್ತ ಬೇರೆ ಯಾರು ಅಪ್ಪಜ್ಜಿ ನಿನ್ನ ಅಪ್ಪಗೆ ತೆಡ್ಲು ಬುರಾಡಿ ಏನವೇನತ್ತಿ ಅಪ್ಪಣೆ ಅಪ್ಪಣೆ ಒಪ್ಪಿಗೆ ಕೆಂಡಣ ಇದ್ದೆ ಅಲ್ಪ ಕಾತುಗುಲ್ದಿತ್ತಾನೆ ಸುಮಾರು ಪೊರ್ತು ಕಾತುಗುಲ್ಲೆ ಆತನಗ ಒರಿ ಬಂಡೆ ಇದ್ದೆ ಬೋಡ್ಚಿ ಆರು ಇತ್ತೆ ಎಕರ್ದೆಲ್ಲ ಕಿಚ್ಚೇರಿ ಒಂಜಿ ನಮೂನೆ ಆತೇರಿತ್ತೆ ಬಂಡೇರಿ ಅಪ್ಪ ಕುಡ ಕಾತೆ ಕುಡ ಕಾತದೆ ನಮೂನೆ ಆತರ ಬಂಡ ಅರ್ಥ ಬೇತಾಬಿಡು. ಇತ್ತರ ಕ್ರಮ ವಿಧಿ ವಿಧಾನ ರೀತಿ ರೀತಿ ಬೇತೇನೆ ಬೇತೇನೆ ಅಂತ ಬಂಡೇರ ಬಂಡೇರ್ ಬಂಡೇರ್ ಬುಕ್ಕ ಬಂಡೇರಿ ಇತ್ತೆ ಪೋಲಿ ಬಂಡೇರಿ ಏರ್ ಪೋಲಿ ಆಯ್ ಬಂಡೆ ಇತ್ತೆ ಇತ್ತ ಪೋಲಿ ಅತ್ಯ ನಿನ್ನ ನೋಳಗಿ ಪೋವೋಲಿ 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 ಐಕ ದರ್ಶನ ಇತ್ತ ಇತ್ತ ಮನ್ ಪೋಲಿ ಬಂಡೇರಿ ಎಲ್ಲಂಜಿ ಸಂಕ್ರಾಂತಿ ದಾನಿ ಬಲ ಅತ್ತೆ ಯಾನೊಂದು ದರ್ಶನ ಉಂತುವೆ ಅತತ್ತೆ ಈರ್ನ ಯಾನು ದರ್ಶನ ಇದೆ ಯಾನು ದರ್ಶನ ಇದೆ ಅತತ್ತೆ ದರ್ಶನ ಮಂಡ ಪಾತ್ರರಾತೆ ಭೇಟಿ ಅವು ಇತ್ತ ಮನ್ ಸಂದರ್ಶನ ಸಂದರ್ಶನ ಅಂಚ ಬಂಡೇರಿ ಅಂಚ ಬತ್ತೀನಿ ನಾನು ಬಲ ಈ ಈ ಊರ್ದಾಯ ಅತ್ತಿ ಅತ್ತತ್ತು ನಿಕ್ಕೊಂಜಿ ಊರುಂಡು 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 ವಾ ಊರ್ದಾಯಿ ಊರು ಮಂಚಗಾಲ್ ಕೆಂಪು ಗುಡ್ಡೆ ಮಂಚಗಾಲಿನ ಕೆಂಪು ಗುಡ್ಡೆ ಅವಳುಂಡು ಆ ಗುಡ್ಡೇನೆ ಕೆಂಪಿ ಬಯ್ಯಾಣ ಇಚ್ಚ ಹಿಡಿದಿನ ಗಾಡಿ ಬೋದು ಧೂಳುಗು ಕೆಂಪಿ ಆಯ್ತು ನಿನ್ನ ಊರ್ದ ಬದರೆ ಕೆಂಪು ಗುಡ್ಡೆ ಕೆಂಪು ಗುಡ್ಡೆ ಮಂಚಗಾಲ್ ಇದೆ ಓಡೆ ನೀನು ತರಗಡೆ ಪರಗಡುತ್ತೀನಿ ಅತ್ತೆ ಯಾನ್ ಇಡೆಗೆ ಆಗ್ತೀನಿ ಉಜಿರೆ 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 ಬ್ರಹ್ಮಗಳ ಸೌಂದರ್ಯ ಬೋ ಅವಳು ಅತ್ತ ಮುಲ್ಪ ಸಿರುವದ ಅರಸು ಉಜಿರೆ ಇಡು ನಿನ್ನ ನಾಳೆಗೆ ಒಟ್ಟು ತಂಕೊಡೋದು ನಿಕ್ಕ ಗೊತ್ತಾಗ್ಬಿಟ್ಟು ಉಜಿರೆ ಅತ್ತಿ ಬೋಲ್ತೇರಿ ಉಜಿರೆ ವಜ್ಜಿರೆ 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 ಅರಸುಲು ನಾಳೆ ಅವು ಹೆಂಗತ್ತು ಗೊತ್ತಾಣ ಅಂಚೆ ಬತ್ತೀನಿ ನಾಳೆ ಗೊತ್ತಾ ಭರಕೆ ಭರಕೆ ಉಂಡ ನೀನು ಅಜ್ಜಿ ಅಂಚದಲ್ಲ ಅಜ್ಜಿ ಹೆಂಗೆ ಬೇಲೆ ಬೋಡಿತ್ತೀನಿ ಬೇಲೆ ಅಜ್ಜಿ ಓಲ್ಲ ಇದ್ದ ಬೇಲೆ ಬೇಲೆ ಅಜ್ಜಿ ಅಂಚ ಬೇಲೆ ತಿಕ್ಕೊಂದು ಈ ಬೇಲೆ ಮಲ್ಪುಣ ಏನೇ ಅಷ್ಟೇ ಬೆನ್ಪುಣಾಗಿ ಬೇಲೆ ಮಲ್ಪುಣಾಗಿ ಬೇಲೆ ಒಂಜಿ ಇಜ್ಜಿಂದ ಹೊಂಡನಾಡ ಆಯ್ ಸೋಮಾರ ಹಿಂದೆ ಲೆಕ್ಕ ಅವಂದ್ ಅವಂದ್ ಬೆನ್ಪುಣಾಗಿ ಬೇಲೆ ಉಂಡೆ ಉಂಡು ಅಂದ ಎಂಕ್ ಬೇಲೆ ತಿಕ್ಕೇಜಿ ಬೆನ್ಪ್ಯಾನ್ ನಿಕ್ಕಾಪುಣ ಬೇಲೆ ತಿಕ್ಕೇಜಿ ಇಂದು ಮನ್ಪದ ಉದಾರ ಉಪೇಂದ್ರಿ ಉಪದ್ರ ಉಪೇಂದ್ರಿ ಉಪೇಂದ್ರಿ ನಿಕ್ಕ ಇಂಚಿನ ಒಂಜಿ ಅಂಬಿಯಾಗಿ ಪುದರ್ರಿ ಉಪೇಂದ್ರಿ ಕೆಲವಂಚನೆ ಪುದರ್ಗಳ ಆನ ವ್ಯವಸ್ಥೆಗಳ ಆನ ಬದುಕುನ ರೀತಿ ನೀತಿಗಳ ಅರ್ಥಾರ್ಥ ಸಂಬಂಧನೇ ಉದಾಹರಣೆ ಮಾಡ್ಕೊಂಡಾನ ಸುಂದರ ಎನ್ನುವರೇನು ಪುದರ್ ಇಪ್ಪಡು ಆಂಡ್ ತೂವೋಡು ಮಜ್ಜಿದ ಗೋಣಿ ಮಾತೆರೆಗಳ ಒಂಜಿ ಆದರ್ಶ ಅದೇ ಬದುಕಿ ಅನ್ಮಲ್ಲ ನಿನ್ನ ನಿನ್ನ ವಿಷಯ ಬನ್ನಿ ಅತ್ತ ಏನ್ ಬಣ್ಣ ಎಣ್ಣ ಜೀವನದ ಯಾನ್ ಎಣ್ಣ ಜೀವನದ ಬನ್ನಿ ನಿನ್ನ ಜೀವನ ಆದರ್ಶ ಎಂಚಿನ ಅವೇ ಅವೇ ತಾದಿರಿಪ್ಪುಳ ಬೇಲೆ ಇಜ್ಜನ್ನಾಗ್ಲೆ ಇತ್ತ ಬೇಲೆ ಇಜ್ಜತ್ತ ಅಂದ್ ಬೇಲೆ ಮಲ್ಪುಣಾನಿಕ್ ಉಮೇದುಂಡ ಉಂಡಪ್ಪ ಬೇಲೆ ಓಲ ಮಲ್ಪಾನು ಉಮೇದುಂಡು ವಾ ಬೇಲೆಲ ಮಲ್ಪ ವಾ ಬೇಲೆಲ ಮಲ್ಪೆ ವಾ ಬೇಲೆಲ ಮಲ್ಪು ಅಂದ್ ಪಣಪುಣ ಎಲ್ಲ ಬೇಲೆ ಮಲ್ಪುಣ ಅತ್ತಂದೆ ಲೆಕ್ಕ ಅಲ್ಲ ಅಂಚಾಂಡ ಆಯ್ಕೆ ಅರ್ಥದ ಅದ ಬೇಲೆಡ್ ಒಂಜೊಂಜಿ ವಿಭಾಗದ ಬೇಲನ್ನು ಉಂಡು ಆಯೆ ಆ ಬೇಲೆಡ್ ಪರಿಣತಿನ ಪಡೋಡು ತಜ್ಞಾಪಿ ಅವಂದ್ ಅವಂದ್ ಮಾತ ಅವಳ ಗೊತ್ತುಂಡು ಎಂಕ್ ಉಂದುಲ ಗೊತ್ತುಂಡು ಪರಿಪೂರ್ಣ ಪೂರ್ಣತೆ ವೈಟಿಲ ಬರ್ಪುಜಿ ಪೂರ ಬೇಲೆ ಮಲ್ಪೊಂದು ಮನೊಚ್ಚಿ ತೂಕ ಈ ನಿನ್ನ ಇತಿಹಾಸ ಒಂಚೂರು ತೂಕ ಈ ವಾ ಬೇಲೆ ಓಲು ಮಲ್ತದ ಒಂಚೂರು ಮನೆ ನಾನು ಪೊಯ್ಯಗೆ ಪಿಕ್ಕಾಸ್ ಮಾಡುವೆ ನೀನು how ಬೇಡ ಇಟ್ಟಿ ಪೊಯ್ಯಡಿ ಯಾರ ಪೊಯ್ಯಗೆ ವಿಕಾಸ ಬೇರೆ ಹೆಚ್ಚಪ್ಪ ಪೊಯ್ಯ ವಿಕಾಸ ಕೊಟ್ಟಿಡಂತ ಇದೆ ಪುಣ್ಯ ಅವತ್ತು ದಿಂಜಾರತ್ತು ಬೇಲೆ ಅಲ್ಪರ ಪಿಕ್ಕಾಸ್ ಪರ್ತೆ ಅವಡತ್ತೆ ಈಗ ಪೊಯ್ಯಗೆ ಮಾಡೋಡು ಶುರು ತುಲ ಅವು ಒಂಜಿ ವಿಶೇಷ ಅಲ್ಲೇ ಪಿಕ್ಕಾಸಿನ ಕೂಟುಡು ಎಂಚ ಪರ್ತೆ ಮಲ್ಪುಡು ಎಂಚ ಅದು ಕೆಲವು ಜನಕ್ಕೆ ಗೊತ್ತೇ ಇಚ್ಚಿ ಅಂದ್ ನಿಕ್ಕ ಗೊತ್ತುಂಟು ಅಂದ್ ಅವೇ ಅವೇ ಪೊಯ್ಯಗೆ ಪಿಕ್ಕಾಸ್ ಮಾಡ್ದ ಪಿಕ್ಕಾಸದ ಕೊಡಿ ಐಕೆ ಚೂಪು ಆಪುಂಡು ಹತ್ತೊಂಜರೆ ಪದ್ರಡರೆ ಮುಟ್ಟ ಪಿಕ್ಕಾಸ್ ಪಾಡ ಬೊಕ್ಕ ಬೇಲೆ ಆತ ಬರ್ತು ಬಿಟ್ಟ ಐನ ಬಾಯಿಯ ಬಾಯಿ ಸರಿ ಸರಿ ಮಾಡ್ಕೊಡೆ ಅಜತ್ತೆ ಬೋರ್ಡ್ ಆತಿ ಇನ್ನು ಒಂತೆ ಬೇಲೆ ಅಂಡ ಬೇಗ ಮುಗಿಪೆ ಅವು ಆಂಡಿ ಐದು ಬೊಕ್ಕ ದಾದ ಬೇಲೆ ಐದಕ್ಕ ಮರಿಯಲಾಟ ಪೂತದ ಐಕ್ ಮಂತ ನೀರು ಪಾಡುವೆ ಮರಿಯಾಲ್ಡಿ ನಾನು ನಿಕ್ಕ ಮರಲ್ಲ ಸುತ್ತು ಕಮ್ಮಿಯ they ಹೀರೇಂಗ್ ಸಂಬಳ ಪೆಟ್ಟು ಕಮ್ಮಿ ಅದಕ್ಕೆ ಹೀರೇಂಗ್ ಸಂಬಳ ಎಲ್ಲ ಮರಿಯಲ್ಲ ನೀರು ಮಾಡ್ಬೇಡ ತೋಟ ತಾನೆ ಮೈ ಬಂದ ಎಂಚ ದಾಯಿಗೆ ದಾಯಿಗೆ ಓಡ ಮರಲ್ಲ ನೀರು ಮಾಡ ದಾಯಿಗೆ ನೀರು ಮೈಪುಳ ಅವಶ್ಯಕತೆ ಉಂಡ ಮೈ ಪೋಡು they ಎಂಚ ಆಯ್ಪುಣೆ ಕೊಡೆ ಆತೊಂದು ಬರ್ಸಾರ್ಪುಂಡ ಬರ್ಸಾರ್ಪುಂಡ ಮಲ್ಲೆ ಜಾನ್ ಕೊಡೆ ಆತೊಂದು ಬೇಂಡಿ ಐಕ್ ಮಲ್ಲೆ ವಿಷಯದ ಓ ದರಿದ್ರ ಬತ್ತಲಯ ಈ ಚಂಡಿ ಆಪಂದರ್ಥ ಮನ್ನೆ ಮರ್ಯಲಗೆ ಪೂತ ದೈಕ್ಕೆ ನೀರು ಮೈಪುಣ ಅವಶ್ಯಕತೆ ಉಂಡ ಅಂಚ ಮಲ್ಲೆಜ್ಜಿ ನಮ್ಮ ಬೇಲೆ ಮಲ್ಪುಡಿ ನಮ್ಮ ವರ್ಷ ಬರಡು ಅವ್ಲ ಬರಡು ನಮಗೆ ಸಂಬಳ ಹೊರಪು ಜೇರ ದನಿ ಸಂಬಳ ಕೊರ್ಪುಡ ಆಯ್ಲ ಬರಲೇ ಅದು ಪೋಡು ಬುಕ್ಕ ನೀರು ಮೈಪು ಬೇತೆ ಬುಕ್ಕ ಬಜ್ಜೆ ಇದೆಪ್ಪೆ ಕಂಗಿಡ್ದು ಅತ್ತು ಇನ್ನಟ್ಟು ಫೆಳತಾರಂದಿಪ್ಪು ಕಂಗಿಡೆಯ ಬಜ್ಜೆ ಅಪ್ಪಡೆ ಬಗೋಳು ಐದು ಹಣ್ಣು ಉಂಟು ಬಜ್ಜೆ ಇದ್ದೆಪ್ಪೆ ಬಜ್ಜೆ ದಪ್ಪು ಅಂದ್ ಹಣ್ಣು ನಾನು ಬಜ್ಜೆ ದಪ್ಪು ಕೆಲವು ತಿಕ್ಕುವರು ಅರ್ಧ ಬರ್ಧ ಬೇಲೆ ಮಲ್ಪುಣೆ ಸಂಬಳ ಒಂದು ಆತ್ತು ಕೇಳ್ಬೇಡ ಸರಿಯಾದ ಕಡಪ ಸಂಬಳಕ್ಕೆ ಎದ್ದೆತ್ತೋಣ ಐಕ್ಕೆ ಸರಿಯಾದ ಬೆಂದಿರ್ದಾಡು ಅವೇ ನಿನ್ನ ಬೇಲದ ಕರಬೆಂಚ ಏತ ದಪ್ಪ ಬಜ್ಜೆ ಎನ್ನ ಬಜ್ಜೆ ಇದೆ ಹೆಂಗೆ ಕೆಲವು ಪ್ರಶಸ್ತಿ ಬೈದಿನಿ ಯಾನು ಕಂಗು ಹೋಪುನ ವಿಶೇಷತೆ ಮಾತಿರ್ಲಿಕ್ಕತ್ತು ಮಾತಿರ್ಲಿಕ್ಕತ್ತು ಬಂಡ ಕಂಗು ಕಂಗು ಮಾತಿರ್ಲಿಕ್ಕೆ ಹೋಗ್ಬಿಡ ಹತ್ತು ಬಂಡ ಎಂಚ ಅಂದು ತರೆ ತೀರ್ಥ ಕಾರ್ಮಿತ ಹೋಗ್ಬಿಡ ಅಂಚತ್ತಿಯೇ ಇಂದೇ ಕಂಗಕ್ಕೆ ನಮ್ಮ ಇಂಚ ಪಯಣ ಹೋದಾಯ್ಬೇಕ ಬಜ್ಜೆ ಇದೆತ್ತನ ದೆತ್ತದಾಯ್ಕ ಕೂಡ ಜತ್ತ ಜತ್ತದ ಕೂಡೊಂಜಿ ಕಂಗು ನಾಡೊಂದು ಬೋದು ಕೂಡೊಂಜೆಗೆ ಪೋಯ ಕೂಡ ಜತ್ತ ಅಂಚೆ ಇಚ್ಛೆಯನ್ನ ನಾನು ಒಂಜೇ ಕಂಗಕ್ಕೆ ಮಿತ್ತು ಹೋಗುನು ಅವಳೇ ಕುಳ್ಳು ಪಿರಾಡು ಗೋಣಿ ಕಟ್ಟೋಣ ಬಜ್ಜೆ ಇದಿಂಜೆ ರಟ್ಟಿ ಜನತ ಬೇಲೆ ಇವರು ಒರಿಯೇ ಗೋಣಿಗೆ ಬಾಡಿಯನ ಒಂಜಿ ಕಂಗಿಡ್ದು ಬೋದು ಬಜ್ಜೆ ಇದ್ದೆತ್ತು ಗೋಣಿಗೆ ಬಾಡಿಯನ ಅಲ್ಪನೆ ಬುಕ್ಕೊಂಜಿ ಕಂಗದ ಮಡಲ್ನು ಒಯ್ತದೆ ಆ ಕಂಗು ಬುಕ್ಕ ಈ ಬೇಲೆ ನೀ ಸುರುಟು ಮಾಡೋಡಿತ್ತರೆ ನೆಟ್ಟಿ ಈ ಪಾಂಡಿತ್ಯವನ್ನು ಪಡೆತ ಬುಕ್ಕ ಈತ ಈ ಪಂಡದ ಪೊಣಗ ನಿನ್ನೊಂದು ಪ್ರತಿಭೆ ಉಂಟು ಬುಕ್ಕ ನೆಕ್ಕೊಂಜಿ ಅವಕಾಶ ಅನ್ಕೊರ್ಪೆ ತೂಲೆ ಬೋಡ್ನ ಈ ಸರ್ತಿಯನ್ನ ಊರೊಂಜಿ ಕೃಷಿ ಸಮ್ಮೇಳನ ಮಲ್ಪರ ಉಂಡು ನಿಕ್ಕೈತಿ ಪ್ರಶಸ್ತಿ ಸನ್ಮಾನ ಸನ್ಮಾನ ದಾಯದ ಕೇಂದ್ರ ನಾನೊಂದು ಬೋರ್ಡು ಗಟ್ಟಿದ ವಿಷಯ ಇಜ್ಜಿಂದಲ್ಲ ಬೊಕ್ಕಡೆ ಸನ್ಮಾನ ಮಲ್ತಂದಾಂಡ ದಾದನ ಬೇತ ಉದ್ದೇಶ ಅಂದ್ ಮಾಡ್ಬೋದು ನೀನಾಡ ಗಟ್ಟಿದ ಒಂಜಿ ಬೇಲೆ ಉಂಡು ಈ ಬಜ್ಜೆ ಏನಿದ್ದಪ್ಪ ಬಜ್ಜೆ ಇದ್ದಪ್ಪೆ ಗೋಣಿಗೆ ಮಾಡ್ಪ ಮಡಲ್ ಒಯ್ತದೆ ಬುಕ್ಕೊಂಜಿ ಕಂಗ್ ಅಂಚೆನೆ ಆ ಕಂಗದ ದಿಂಜದಾಯ ಬುಕ್ಕ ಬುಕ್ಕೊಂಜಿ ಕಂಗ್ ಅಂಚೆನೆ ಬುಕ್ಕೊಂಜಿ ಕಂಗ್ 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 ಅಂಚೆ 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 ಬತ್ತೊಂಬ ಓಪುಣೆ ಸೀದಾ ಅತ್ತ ಓ ಮಗ್ಗೋ ನೀನಲ್ಲ ದೀಡೋಲಿಯ ದಾದ ವಿಷಯ ಎಂತ ವಿಷಯ ನಮ್ಮ ಮೋಜಿ ಸಾಧು ಒಟ್ಟ ತರಗಾಡ್ಪೆ ಮಳೆ ಮಂಗ ಕಂಗಿಡ್ದು ಬಜ್ಜೆ ಇದೆ ಕಂಗಿಡ್ದು ಬಜ್ಜೆ ಇದೆ ಹೊಳಪ ನೀನು ಅಮ್ಮಡೆ ಬುಡುಗನ ಬುಡುಗನ ಆತರ ಮಾಡ ಅಂಚೆ ಬಂಡ ಅಂಚೆ ಒಯ್ಟೆ ಸೀದಾ ಅಂಚಿಡ್ದು ಬತ್ತು ಕೊಟ್ಟಾಡ್ ಪಾಡುವೆ ಅಂದು ಏರ್ಲ ಇಜ್ಜೇರ್ನ ಏರ್ಲ ಏರ್ಲ ಅವಳು ಇಜ್ಜೇರ್ನ ಅಂಚ ಅಂಚತ್ ಏರ್ಲ ಇಜ್ಜೇರ್ನ ಇದ್ದ ಬೇಲೆ ದಾಖಲು ಒರಿಪುಜಿ ಬಜ್ಜಿ ಪಾಡ್ನೆ ಒರಿಪುಜಿ ಆ ಇಜ್ಜೆ ನಮ್ಮೆಲ್ಲ ಜಾನೆ ಪಾಡುವೆ ಅಂದ ಅಂಚ ಏರ್ಲ ಇಜ್ಜೇರ್ನ ఆయన ಸುರುಟು ಮಾಡಿ ಇತ್ತ ಪೆಟ್ಟಿಂದು ಸಲ್ತದು ಎಂಕ ಎಂಕ ಪಿಸಿರಿ ಏರ್ದಾನೆ ದಾದ ಮಲ್ಪದೆ ಗೊತ್ತಾ ಅಂಚ ಎನ್ನ ಒಂಜಿ ಒಂಜಿ ಬೇತೇನೆ ಪ್ರತಿಭೆ ಎಂಟ ಎಂಟ ಪ್ರತಿಭೆ ಬುಕ್ಕ ಬಜ್ಜೆ ಇದೆ ಬುಕ್ಕ ಬುಕ್ಕ ತಾರೈ ಚಪ್ಪಲಕ್ಕವೆ ತಾರೈ ಚಪ್ಪಲಕ್ಕವೆ ಅಯ್ಯಾತದಪ್ಪ ಅವು ಏತಲ್ಲ ಏತಿತ್ತನಲ್ಲ ನಾನು ಸಾಧಾರಣ ಮಧ್ಯಾಹ್ನ ಊಟ ಸಾಧಾರಣ ಮಲ್ತೆ ಮಲ್ತದೆ ಚೆಪ್ಪುಲಕ್ಕದೆ ಅಂಡಾಕಲ್ ಮನದನಿ ಇಲ್ಲಡಿಗೆ ಬೈದೀರಿ ಮಾತ್ರ ಸಂಬಳ ಕೊರ್ರೇಡ ಅತ್ತತ್ತು ನೇರ್ತು ಪೋಯಿನಿ ಎಂಕ್ ಬೇಳೆ ಮಲ್ತರಕ್ಕೆ ನೆರಿಯ ಅವ್ವೆ ದಾದ ಬೇಜಾರ ದಾದ ಮಲ್ತವನು ಯಾನ ತೋಟೋಡು ತಾರ ಇಂಡು ಚೆಪ್ಪುಲಕ್ಕದು ಗೋಣಿಗೆ ಬಾಡ್ಲ వండేరు ಸರಿ ಆ ಬಂಡೆ ಮೊಕ್ಕಲು ಓಟೆಗ ಬಿನ್ನೇರಾಡದು ಪೋಯಿ ಅಗ್ಲಿಗೆ ಚೆಪ್ಪುಲಕ್ಕದೆ అని చెప్పును ಪೂರ ಗೋಣಿಗೆ ದಿಂಜದು ತಾರಾಯಿನ ಬತ್ತೊಂದು ಇಲ್ಲಡೆ ಅತ್ತೆ ಮಣದ್ದಾನಿ ಬಜ್ಜಿಕಾಯಿಟ್ಟು ಬರ್ತೀರಾ ಅದಲ್ಲ ಹತ್ಯಾರ ಬತ್ತೊಂದು ಬರ್ತೀರಾ ಅತ್ತವು ದೊಣ್ಣೆ ಬತ್ತೊಂದು ಪೂರ ಬತ್ತೀರಿ ಏನು ದಾದ ಏಮೆ ನಾಡೊಂದು ಮಿನಿ ಪೋಪು ನಾನು ದಾದ ನಾನು ಏಮೆ ನಿನ್ನ ಮಂಡೇನೆ ಏಮೆ ಆಯ್ತು ಮಕ್ಕಳಿಗೆ ಓದ್ತೇ ಬೇರೆ ನಿನ್ನ ದುರ್ಬುದ್ಧಿ ಇಂಚಿನ ಮಾತ ಉಂಡಯ ದಾದ ದುರ್ಬುದ್ಧಿ ಚೆಪ್ಪುಲಕ್ಕದ ಅಗಲ್ ಬಂಗೇನತ್ತ ಮಲ್ತೀನಿ ಚೆಪ್ಪು ಲಕ್ಕದು ಗೋಣಿಗೆ ದಿಂಜಾಲ ಮಾಡ ಒಯ್ದು ತೆಪ್ಪುಣಂತೆ ತಾರಾಯಿ ದಿಂಜಾಲ ಬಂತದೆ ಕೈನ್ ಪಂತೊಲೆತ್ತ ಒಂಜಿ ತಾರಾಯಿ ಮಿನಿ ಪಾಡ್ದು ತೋಜವನಪ್ಪ ಅಂತ ಈ ಸೊಂಟ ಬಲ್ತೊಂದುಗ ಹೆಚ್ಚಿ ಅಂಚ ಸಾಧಾರಣ ಬೇಲೆ ಬುಕ್ಕ ಮುರೈನಂಜಿ ಯಾನ್ ಮಣಿಪಂದೆ ಕುಲ್ದಿತ್ತೆ ಓಲ್ಲ ಬೇಲೆಜ್ಜಿ ಓಲ್ಲ ಬೇಲೆಜ್ಜಿ ಮಣಿಪಂದೆ ಕುಲ್ಲು ತುಪ್ಪುನಾಗ ಒರಿಜಿ ಶಾಸ್ತ್ರಿಲು ಬತ್ತೇರಿ ಶಾಸ್ತ್ರಿಲು ಹಾ ನೀನು ನಾಡೋದು ಅಂದ್ ಟಾಪಿ ಬತ್ತೊಂದು ತಕ್ಕ ಮಂಕ ಶಾಸ್ತ್ರಿ ಅತ್ತ ಮೇಸ್ತ್ರಿ ಹಾ ಮೇಸ್ತ್ರಿಲು ಬತ್ತೇರಿ ಮೇಸ್ತ್ರಿ ಬತ್ತ ಹಾ ಶಾಸ್ತ್ರಿಲ ಪುಸ್ತಕದ ಕಟ್ಟಿಪ್ಪು ಅಂದ್ ಮೆರ್ಟ ಟಾಪಿ ಟಾಪಿ ಬತ್ತನ ಮೇಸ್ತ್ರಿ ಮೇಸ್ತ್ರಿ ಬೇಡ ಅನ್ಕೊಡೆ ಹಾ. ಕಟ್ಟಡ ಕಟ್ಟು ಅಂದ್ ಅಂದ್ ಯಾನ್ ಮಂಡೆ ದಾದ ಮರ ಕುಲೊಂದಾಗ ಎಂಡೇರಿ ಐಗ ಇಜ್ಜಿ ಎಂಕ್ ಬೇಲೆ ಒಲ್ಲೆಜ್ಜಿ ಬೇಲೆ ಇತ್ತನ್ನ ಬೈದ್ವೆ ಅವಾಗ ಬಲ ರಡ್ ದಿನ ನೋಟುಕ್ ಬಲ ಅಂಡೇರಿ ಅಲ್ಲ ಬೆನ್ಪುನಾಗಿ ಬೇಲೆ ಉಂಡು ಬಂದ್ಬಿಡಕ್ಕೆ ಅವಳು ಒಂಜಿ ಕನ್ನಡ ಅಂದ್. ನಿದರ್ಶನ ಹಾ. ಪಯಣ ಹೋಯ ಅವು ಎಂಕೊಂಚೂರು ಉಪಕಾರ ಮಲ್ಪು ಬಲ ಎನ್ನ ಬೇಲೆದ ಇಲ್ಲ ರಜೆ ಈ ಬಲ ಅಂಡೇರಿ ಅಂಚೆ ಪೋಯ ಬೇರೆ ಪೋಯಿನಿ ಸೀದಾ ಗೋಡೆದ ಮಿತ್ತೆ ಪೋಯಿನಿ ಅರ್ಧ ಗೋಡೆ ಆತನು ಅದು ಅರ್ಧ ಗೋಡೆ ಅದು ಆತನು ಗೋಡೆ ಮೇರೆ ಸೀದಾ ಮಿತ್ತು ಪೋಯಿನಿ ಮಿತ್ತು ಪೋದು ಎಂಡ ಕಲ್ಲು ಗೊರ್ರೆ ಅನ್ಪುಂಡು ಅಂದ ನಿನ್ನ ಐಕ್ಯತ ಬರ್ರೆ ಅಂತಾರೆ they, ಕಲ್ಲು ಗೊರ್ರೇನೆ ಕಲ್ಲು ದುಣ್ಣೋಜ್ಜಾವು ಉಂಡು ಇತ್ತ ಯಾರು ಗೋಡೆದಾರೆ ಮಿತ್ತು ಪೋಯ್ಚಾರ ಅಂದು. ಪೋಣಗಣೆ ಒಂಜಿ ಕಲ್ಲು ಬಾ ತೊಂಬಾರ ಎನನೆ they ಕಾಪುಡು ನೀನಾನು ನೀನಾನು ಸಂದು ಸಂದು ತಜಪ್ಪೋಡು ಆತ ಆಯೇ ಕಲ್ಲು ಕಟ್ಟುಡೆ ಆಯನೆ ಹತ್ತೊಂದು ಬೋಡಿತ್ತು ಅಂದು ಅವು ಒಂಜಿ ಒರಿಜ ಪತ್ತೆಟ್ಟು ಒರ್ಮ ಒಂಜಾಂಡಲ ಪೋಯ್ಜ ಕಲ್ಲು ಪೂರ ಯಾನೆ ಕೊರಡು ಫರಕ್ಕೆ ಉಂಡದಲ್ಲ ಈ ಬೆನ್ಪುಣ ಎತ್ತಾವ ನಿಜವಾದ ಈ ಬೆನ್ಪುಣ ಎತ್ತಿ ಛೇ ಈ ತಿಗಲ ಗಂಟೆಯನ್ನು ಪನ್ಪುಣ ನೀನ ಲೆಕ್ಕ ನಾಯನ ಚೆಕ್ ಇಜ್ಜಿ ಬೆನ್ ಪ್ಯಾನ್ ಐದು ಸರಿ ತೆರೆಯೋಡುತ್ತಲೆ ಹಾ ಕಲ್ಲು ಕೊರನೆ ಸಹಾಯಕ್ಕೆ ಅದು ನೀನು ತಂದು ಬೋತಲೆ ಅಂದ ಆರ್ ಕೇನ್ ನಾನು ಈ ಕೊರಡು ಕ್ರಮಾಂಚ ಹಾ, ಹಾ, ಹಾ. ಬಿಡು ಹಾ. ಇತ್ತ ಇಡೀ ಬತ್ತ ಅಂದು ಇಡೇ ಬತ್ತಲಕ್ಲೇನು ಬಜ್ಜಿಕಾಯಿ ಕಡಪು ಹ್ಮ್ ಬಜ್ಜಿಕಾಯಿ ಕಡಪುಳ್ಳ ಕ್ರಮನೇ ಇಚ್ಚಿ ಇಜ್ಜಿ ನಿಕ್ಕ ಮುಲಂಜಿ ವ್ಯವಸ್ಥೆ ಮಲ್ಪುಗ ಹಾ ಬೇಲೆ ಸತ್ತರ್ನ ಉಲ್ಲ ಅಲ್ಪ ಬೇಲೆ ನಿಕ್ಕ ಸಂಬಳ ಬೋಡ ಸಂಬಳ ಬೋಡು ಬುಕ ಸಂಬಳ ಇಜ್ಜಂದ ಬೇಲೆದೆ ಏತ ಅಪೇಕ್ಷೆ ಉಂಡು ನಿಕ್ಕ ಸಂಬಳ ಏತ ತಿಕ್ಕೋ ಕೆಲವು ಜನ ಹಾ, ಹಾ. ಇನಿ ಕೊಡೆ ಹಾ. ಬೇಲೆ ಚಂದ ಗೊತ್ತುಜ್ಜಿ ಹಾ. ಸಂಬಳ ಸುರೂಟೆ ಅನ್ಪೇರು ಈತ ಕೊರ್ಪಾರ ಹಾ ನಿಜವಾದ ಉಪಾಯ ಜನ ಕೊರಡು ಅಂತಂದೆ ಹಾ. ಆ ದುಂಬು ಸಂಬಳ ಬನ್ಪೆತ್ತ ಅಂದು ಬೆನ್ಪುಣ ಎತ್ತಿ ಒಂದು ಅಂದಲಕ್ಕೆ ಎಂದ ಜೀವ ಆಯೆ ನುಪ್ಪುನ ಬಟ್ಟಲ ನುಪ್ಪು ತಿನ್ಪುನ ಬಟ್ಟಲಿಗೆ ಇಸ ಮಾಡೋ ಲೆಕ್ಕ ಹಾ. ಸಂಬಳ ಸುರುಟಕ್ಕೆ ಅಂದು ಬೇಲೆ ಏರು ಮಲ್ಪೇಣ ಹಾ. ಆಯ್ ಬೇಲೆದಾಯ ಅತ್ತೇ ಅತ್ತಿ ನಿನ್ನ ತಾಳ ಅಂಚಿನ ಅಪೇಕ್ಷೆ ಇಜ್ಜಪ್ಪ ಅಂಚದಲ್ಲ ಅಜ್ಜಿ ಎಂಕದಲ್ಲ ಈತೆ ನಿಗಂಟ ಅವಡಂದಲ್ಲ ಅಜ್ಜಿ ಸಂಬಳ ಅವು ಸರಿ ಎಂಕ ಸಂಬಳ ಈರೆಗೆ ಏತುಂಡು ಮೂಲು ಎರಿಗು ಏ ಯಾನು ನಿನ್ನ ಲೆಕ್ಕಂದೇನಾ ಅತ್ತ ಸಂಬಳ ಗೇರಂಡದಾನೆ ಯಾನು ಸಂಬಳವು ಬೆನ್ಪುಡೇನಾ ಇರ್ ಧರ್ಮಗ ದಯ ಯಾನು ದೀನ ಯಾನು ದೆತ್ತನ ಸಂಬಳ ಸಂಬಳದ ಒವ್ಳ ಹಾ ಯಾ ಮಲ್ತಲ ಬೇಲೆ ಹಾ ಪ್ರಶ್ನೆ ಮಾಡ್ರೆ ಅಜ್ಜಿ ಹಿರೇನ್ ಕೇಂದ್ರೇನೆ ಇಜ್ಜ ಹಾ ಅರಸು ಯಾನು ಅರಸುக்கு ಸಂಬಳ ಇಜ್ಜತೆ ಅರಸು ಸಂಬಳ ಏರು ಕೊರಡು ಹಾ ಪೊನ್ನ ಯಾನು ಲೆಕ್ಕ ಬನ್ನಿ ಯಾನು ಅಂಚತ್ತಿಕೆನ್ನಿ ಯಾನು ಸಂಬಳದ ಅಂಚ ಬನ್ನಿ ಈರೆಗೆ ಎತ್ತುಂಡು ಈರೇರ್ದು ಒಂಜಿ ಐವ ಕಮ್ಮಿ ಅಲ್ತಂಡೆ ಯಾರು ಒಂದು ಓ ಮಕ್ಕೋ ಹಟ್ಟೆ ಮುಟ್ಟಾಡು ತೈ ಇತ್ತ ನಾಲ್ ತಿಂಗಳ ಹೆಂಗೆ ಅಂದಾಜೆ ಆತಜಿ ನಾಳೆ ಎತ್ತಂದು ಸಂಬಳ ದೆತ್ತೋಣ್ ಮಾಡ ಅಂದ್ ಬೇಗೋಡಿ ಲಕ್ಷಣ ಅಂಚ ತೋಜುನು ಹಾ ಸಂಬಳದ ಆಸೆ ಪೋಡ್ಚಿ ಅವು ಅವು ಬರ್ಚಿಂಕ ನಿಕ್ಕ ಬದುಕಿಗೆ ರೂಪ ಕೊರ್ಪ ಹಾ ಅವು ಅವು ಇಂಕ ಬೇಲೆ ಇತ್ಕಂಡ ನಿಕ್ಕ ಸ್ಥಾನಮಾನ ಕೊರುವೆ ಅವು ಅವು ಮುಖ್ಯವಾದ ಈ ದಾದ ಮಲ್ಪಡು ಬಂಡ ಹಾ. ಎನ್ನ ವಿಶ್ವಾಸನು ಗಳಿಸೋಡು ಹಾ ಐಕ್ ಎಂಚಿನ ಪರೀಕ್ಷೆ ಉಂಡಾ ಉಂಡು ಹಾ ದುಂಬರಿ ಮೂಲು ಬೇಳೆಗಿತ್ತಿ ಹಾ ಹಾ ಅನ ಪುದರ್ ಭೀಮೆ ಅಂತೆ ಹೋ ಅಂದ ಹ್ಮ್. ಹಾ ಹಾ ಆ್ಯಂಡ್ ಕುತ್ತದ ಕೆರ್ನೆ ಯಾಣೆ they ಬೇಲೆ ದೇನಿಗೆ ಇರ್ಪುಂದೆ ರಾಜಕಾರಣ ಉಂಡೈನ ಬಿರೋ ಸಂಬಳಗೆಂಡ ಗೊತ್ತದ ಇರ್ಪುಂಡ ಅತ್ಯಂತ ಇದು ವಿಷಯ ನಿಕ್ಕ ಗೊತ್ತು ಬೋಡು ಹಾ ಹಾ ಎನ್ನ ಗುಟ್ಟು ಸಂಪೂರ್ಣ ಗೊತ್ತಿತ್ತನೆ ಭೀಮಾಗ ಹಾ ಹಾ ಯಾನ್ ನಡತೊಂದು ಬತ್ತರ ಪ್ರತಿಯೊಂದು ಪದ್ಯದ ಪರಿಚಯ ಆಗುವರಿಯಾಗ ಮಾತನಿತ್ತನೆ ಹಾ ಉಪಾಯುಡು ಹಾ ಆಟಿಕ್ಕಳಿಂಜಾನ ವೇಸಡು ಬರ್ಪಾದು ಹಾ ಅವು ಆವುದಿತ್ತಲ ಕಡೆ ಕುತ್ತದ ಕೇರಿ ಓ ಇನ್ನು ನಿಕ್ಕಿ ಹಾ. ಒಂಜಿ ಎಚ್ಚರಿಕೆದ ಸೂಚನೆ ಕೊರ್ರೆ ಹಾ ಹಾ ಎನ್ನ ಎದುರು ನಾಟಕ ಮಲ್ಪರ ಇಜ್ಜಿ ಹಾ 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 ಪ್ರಾಮಾಣಿಕವಾದ ಕೆಲಸ ಮಲ್ಪಡು ಹಾ, ಹಾ. ಎನ್ನ ವಿಶ್ವಾಸನು ಗಳಿಸೋಡು ಅಂಚಣ್ಣ ನಿಕ್ಕ ಬದುಕಿ ಯಾನು ಕೊರ್ಪೆ ಹಾ ಹಾ ಇತ್ತೊಂಜಿ ಪರೀಕ್ಷಾ ಉಂಡು ನಿನ್ನ ಬಗ್ಗೆ ಹಾ ಹಾ ಯಾನಿತ್ತೆ ಹಾ. ಈನಿ ಕಾಡುಡು ಒಂಜಿ ಕಾರ್ಯಕ್ರಮ ಉಂಡು ಹಾ ವರ್ಷಂ ಪ್ರತಿ ದುಂಬ ಅರಸುಲು ಬೋಂದಿತ್ತೇನೆ ಹಾ ಇತ್ತ ಅರಸು ಯಾನತ್ತ ಅಂದ ಅಂದ ಎನ್ನ ಗೌರವಣ ಯಾನ ದೆತ್ತೋ ನೋಡತ್ತ ಅಂದೆ. ಕಾಡಿಗೆ ಅನುಭವಪೆ ಹಾ. ಕಾಡ್ದ ಉಚ್ಚಯ ನಡಪುಂಡು. ಈ ಲಯನ್ನೊಟ್ಟಿಗೆ ಬರಡು ಬರ್ಬೋಡ. ಅವ ಅವ ಅವ. ಬೊಕ್ಕ ದುಂಬು ಬಿರ. ಬೊಕ್ಕ ನಿನ್ನ ಬದುಕು ಎಂಚಾಂದ್ ಮನ್ಪುಣೆ. ಅವ ಅಪ್ಪಗ. ಅವ್.